ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಕಿದ ಮೂಕಿದ ತುಳುನಾದ ಪುಣ್ಣು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರ್ವಾಸ್ ತುಳು ಟಾಕ್ಸ್. ಸೊ ಮಸ್ತ್ ದಿನ ಆಯ್ ಬುಕ್ಕ ಯಾನಿಂಚ ವ್ಲಾಗ್ ಬಂದು ಮಂತುಂದಿದೆ ಮುರಣಿ ಸೆಲೆಬ್ರೇಷನ್ ಪಾಡ್ನ ದುಂಬುದ ವ್ಲಾಗ್ ಮಸ್ತ್ ಟೈಮ್ ಆಂಡ್ ಮಸ್ತ್ ಹೋಸ್ಟಿಂಗ್ ಇತ್ತು. ನನ್ನ ಮೌಡಿಯ ಸ್ಟಾರ್ಟ್ ನನ್ನ ಫಂಕ್ಷನ್ಸ್ ಇಜ್ಜಿ ಅಂಚಾದ ಚೂರು ಫ್ರೀ ಆತೆ ಪಾತ್ರೆಗೆ ಪಂದಾಂಡ್ ನಿಕ್ಲೆಗ್ಲ ಮಸ್ತ್ ಮಿಸ್ ಮಂತೊಂದು ಇಪ್ಪರು ಪಾತಿರುನ ಇದನ್ನ ಕಯ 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 ಬಂದು ಪಾತಿರು ಅಂದಿತ್ತೆ ಎಂಕ್ಲ ಮಸ್ತ್ ಮಿಸ್ ಮಂತೊಂಡೆ ಯಾನು ಬ್ಲಾಗ್ ಪಾಡ್ರೆ ಒಂದು ಇಜ್ಜಾಂಡತೆ ಕೆಲವು ಉಂಡು ಬಟ್ ಬೋರ್ ಹಾಕೊಂಡು ಹೋಸ್ಟಿಂಗ್ ಏಪೆಲ್ಲ ಪಾಡ್ರೆ ಹಾಕು ಜೊತೆ ನಿಕ್ಲೆಗ್ ಬೋರ್ ಹಾಕೊಂಡು ಅಂಚೆ ಇನ್ನು ಚೂರು ಫ್ರೀ ತಿಕ್ಕಿಂಡು ಅಂಚ ಒಂಚು ಬ್ಲಾಗ್ ಮನ್ಪುಗ ಪಂದಾಂಡ್ ಎಲ್ಲ ಒಂಚು ವಿಷಯ ಪಂಡ್ರೆ ಉಂಡು ಆ ವಿಷಯ ಪನ್ಪ ಒಂಥರ ಇನ್ಫಾರ್ಮೇಷನ್ ವೀಡಿಯೋ ಪಂದೆ ಪನ್ನೊಲಿ ರಿಯಲ್ ಘಟನೆ ಆತಿನಂಚಿನ ಪನ್ಪೆ ಅಂದಾದ ಪಂದಂದು ಅಂಚ ಇತ್ತೆ ಬೊಡ್ಚವ ಎಲ್ಲನೇ ಪನ್ಪೆ ಅಂದಾದ ಅಂದು ಇನ್ನಿದಾದ ಪಂಡ ನಮ್ಮ ಸಬ್ಸ್ಕ್ರೈಬರ್ ನಮಗೆ ಟಿಕೆಟ್ ಇತ್ತೇರು ಕೋಡೆ ಮೋಹನ್ ಅಂಕಲ್ ನಿಖಿಲ್ ತೂದಿಪ್ಪರ ಕಮೆಂಟ್ ಇಟ್ಕೊಂಡು ಮಾತಾ ವಿಡಿಯೋ ಕಮೆಂಟ್ ಇಟ್ಕೊಂಡಾರನ ದಿನಾಲ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅನ್ಪೇರು ಉಂಡರ ತಿಂಡರ ಪನ್ನೊಂದು ಫ್ಯಾಮಿಲಿ ಮೆಂಬರ್ ಲಕ್ಕ ಟ್ರೀಟ್ ಮಾಡ್ಪೇರು ಅಂಚಾರು ಊರಿಗೆ ಬತ್ತಿರು ಫಾರಿನ್ ಇಪ್ಪುನಾರು ಊರಿಗೆ ಬತ್ತಿರು ಅಂಚ ಕೋಡೆ ಬತ್ತದು ಮಸ್ತ್ ಪಂಡ ಮಸ್ತ್ ಚಾಕ್ಲೇಟ್ಸ್ ಕೊಡ್ದು ಪೋದಿತ್ತಿರು. ಥ್ಯಾಂಕ್ ಯು ಸೋ ಮಚ್ ಅಂಕಲ್. ಆರೆ ಪಂದಿತ್ತೀನಿ ಸೆಲೆಬ್ರೇಷನ್ ಮನ್ಪುಗ 10K ಪಂದೆಂದು ತುಕ ನೆಕ್ಸ್ಟ್ ಮೀಟರ್ ಆ್ಯಪ್ ಉಂಡ ಆಕ ನಮ್ಮ ಕೋಡೆ ಬೇರ್ಲಲ್ಪ ಬತ್ತಿತ್ತೀರು ಅಂಚ ಆರು ಚಾಕ್ಲೇಟ್ ಕೊಡ್ದು ಪೋಯಿರು ಅವ್ರನ್ನ ವೈಫ್ಲ ಇತ್ತಾರೆ ಅಂಚಿನ ಮಗಲ್ಲ ಇತ್ತೇರು ಅವ್ರು ಪಾತಿರೀರು ಖುಷಿ ಹಣ್ಣು ಮಸ್ತ್ ಎಸ್ ಅದೇ ಬೊಕ 10K ಬಗ್ಗೆ ಒಂಚು ಬಂತು 10Kದ ಫೀಲಿಂಗ್ ಎಂಚಾಂಡಕ್ಕಪ್ಪ ಅಂದೆಂದು. ಸೊ ಆ್ಯಕ್ಚುಲ್ ಅದು ಪನ್ನೊಂಡ ಎಕ್ಸ್ಪೆಕ್ಟೇ ಮಂತೆ ಜನ ಫಸ್ಟೇ ಬಂದಿತ್ತೆ ಒಂಜಿ ಎನ್ನ ಫೀಲಿಂಗ್ಸ್ ಪಂಡ್ರೆಗೋಸ್ಕರ ಬಂದಂದು ಒಂಜಿ ವೀಡಿಯೋ ಮಂತು ಪಾಡಿಯೆ ಆಯ್ ಬೊಕ್ಕ ಮಸ್ತ್ ಜನಕ್ಕೆ ರೀಚ್ ಆಂಡ್ ಮಾತಿರ್ಲಕ್ಕ ಏನಾರು ಅಮ್ಮ ಪಪ್ಪಗೆ ದಾದಾಂಡ್ ಬಂದಂದು ಆ ವೀಡಿಯೋ ಪಾಡಿಯೆ ಐಟ್ ಕೂಡ ಮಸ್ತ್ ಜನಕ್ಕೆ ರೀಚ್ ಆದಿ ಇತ್ತೆ ಡೈಲಿ ವ್ಲಾಗ್ ಪಾಡ್ದು ಇನಿಕ್ ಮುರಾಣಿಗೆ ಅನ್ನಗ 10K ಆತಂಡು ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಯ್ತು ನಿಂಗೆ ಲೈಕ್ ಪಂಡ ಎಕ್ಸ್ಪ್ರೆಸ್ ಪಂಡ ಸಾಧ್ಯ ಜಾನ್ ಪಂಜಾಬ್ ಹೋನಾಗ ಬಸ್ಟ್ ಒಂಚೂರು ಎತ್ತರ ಕನ್ನಗ ಹೋನಾಗ 10K ಆಯ್ತು ನಿಂಗೆ ಶಾಕ್ ಅನ್ತದು ವಾವ್ 10K ಅಂತ ಬಂದಂದು ಮಸ್ತ್ ಖುಷಿ ಅಂತ ಪಂಡ ಒಂಜಿಕೆಲ್ಲ ಆಪುಂಡು ಪನ್ಪಿನ ಒಂಜಿ ನಂಬಿಕೆ ಇಜ್ಜಾಂಡಿ ಅಂಕ್ ಪಂಡ ಜನಕ್ಕೆ ಸಬ್ಸ್ಕ್ರೈಬ್ ಮನ್ಪೇರ ಕಂಟೆಂಟ್ ತೂಪೇರದ ಅದು ನಿಕ್ಲಿ ಮಸ್ತ್ ಜನ ಹೆಲ್ಪ್ ಮಾಡ್ತಾರೆ ನಿಜ ಮಸ್ತ್ ಖುಷಿ ಆ್ಯಂಡ್ ಜೇಂಚನ ಅನ್ಎಕ್ಸ್ಪ್ಲೇನೇಬಲ್ ಫೀಲಿಂಗ್ ಪನ್ಪೇರತ ಅಂಚ. ಸೊ ಇದನ್ನು ಚೂರು ಸ್ಲೋ ಪಾತಿರೆಲ್ಲ ಕಲ್ತದೆ ನಿಕ್ಲೆ ಗೊತ್ತಾ ಇನ್ನ ಸ್ಪೀಡ್ ಬಡ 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 ಅಂತ ಪಾತಿರಂತೆ ಸ್ಲೋ ಪಾತಿರಲ್ಲ ಬೊಕ್ಕ ನಿಕ್ಲಿ ಪನ್ಲಕ್ಕೆ ಸ್ಟಿಕ್ಕರ್ ತಿರ್ತದಿದ್ದೆ ಮುತ್ತದಿತ್ತಿಜ್ಜಿ ನನ್ನ ತುಕ ಸ್ಟೋರಿ ಮಾತ್ರ ಪಂದಿಪ್ಪಯಾನು ಬೊಕ್ಕ ನೆಟ್ ದುಂಬು ಒಂಜಿ ಕೂಡ ಒಂಜಿ ಕ್ಲಿಪ್ ಆಡು ನಿಖಿಲ್ ತು ನೆಕ್ಸ್ಟ್ ಒಂಜಿ ಕ್ಲಿಪ್ ಆಡು ತುಳು ನಿಖಿಲ್ ಅವ ಆ್ಯನಿವರ್ಸರಿ ಬೊಕ್ಕ ವೆಕ್ನ ಕಟ್ಟಿಗೆ ಬಂದಿನಿ ಹಿಂಗೆ ಅವನು ಒಯ್ಟ್ ಪಾಡ್ದು ಬಂದು ಗೊತ್ತಾಯ್ತು ಜನಂಚ ಬೊಕ್ಕ ಪಾಡು ಗುಡಿಯ ಬೊಕ್ಕ ಅದೆಲ್ಲ ಕಂಟೆಂಟ್ ಇದ್ರೆ ಪಲ್ಲೆ ಆ ವಿಷಯದ ಬಗ್ಗೆ ಪಾತಿರು ಬೊಕ್ಕ ಒಂಚ ನಾರ್ಮಲ್ ವ್ಲಾಗ್ ಬಂದು ಮನ್ಪೇರ ಆಪೊಜಿ ಟೈಮ್ ಇಜ್ಜಿ ಈ ಸೆಕೆ ಕುಣ್ಣತ್ತೆ ಇಲ್ಲಡೆ ಬೇಲೆ ಮನ್ಪನಾಗ ವ್ಲಾಗ್ ಮನ್ಪೇರ್ಲಂತ ಒಟ್ರ ಸಿಕ್ಕಿರ್ಕಿರಿ ಅಪ್ಪ ಅಂಚಿ ಇಲ್ಲಡೆಲ್ಲ ವ್ಲಾಗ್ ಬಂತಂದು ಇಜ್ಜಿ ಮೆಗಿನ 10th ಆಂಡ್ ರಿಸಲ್ಟ್ನೆಲ್ಲ ಬೈಜಿ ತುಕ ರಿಸಲ್ಟ್ 9-10 ಪನ್ಪಂದುಲೇರು ಹೋಪಿಂಗ್ ಫಾರ್ ದ ಬೆಸ್ಟ್ ಪಾಸ್ ಆಂಡ ಒಂಚಿ ಚೂರು ಎಡ್ಡೆ ಮಾರ್ಕ್ಸ್ ಬೇಕಂದ್ರೆ ಯಾರು ಪಂದು ಆತಿ ಕಾಪುನಿಯನ್ ಬೊಕ್ಕ KPTಗೆ ಪಾಡ್ಗ ಪನ್ಪುನ ಒಂಜಿ ಪ್ಲ್ಯಾನ್ ಉಡುಲ್ಲೆ ತೂಕ ನಮ್ಮದು ಅದು ಆಪುಂಡು ಬಂದಂದು ಅದೇ ನಾನು ಅದೆಲ್ಲ ಪಾತ್ರೆ ಇಜ್ಜಾಂಡು ಮುರಣಿ ತುದಿಪರು ಫ್ರೆಂಡ್ ಹಾಕ್ಲವೇ ಕೇಕ್ ಕಟ್ಟುವಂತ ನಾನು ಎಕ್ಸ್ಪೆಕ್ಟೆಡ್ ಒನ್. ಥ್ಯಾಂಕ್ ಯು ಸೋ ಮಚ್ ಗೈಸ್. ಇಂಚ ಮತ್ತು ಇತ್ನಾಗ ಖುಷಿ ಆಪುಂಡು ನಮ್ಮ ಮಕ್ಳು ಬಂದು ಒಂಚೂರು ಉಳ್ಳೇರಿ ನಮ್ಮ ಖುಷಿಕ್ಲು ಒಂಚೂರು ನಮ್ಮ ಮನೆ ರೆಡಿ ಉಳ್ಳೇರಿ ಅಂತ ಅಂದಾಗ ಖುಷಿ ಆಪುಂಡು ಚೂರು ಬೊಕ್ಕ ಮಸ್ತ್ ಸಬ್ಸ್ಕ್ರೈಬರ್ ನಕಲ್ ಹಿಂಗೆ ಹೋಸ್ಟಿಂಗ್ ಇದು ಕೊಡಿ ಹೋಸ್ಟಿಂಗ್ ಪೋಯತಾ ಏತು ಸಬ್ಸ್ಕ್ರೈಬರ್ ನಕಲ್ ತಿಕ್ಕಿರು ಗೊತ್ತುಂಡ ಮಾತು ಗೊತ್ತಿರ ಜೀವಿತ ತಿನ್ನಂತಾರೆ ಹಿಂಗೆ ಖುಷಿ ಆಣ ಮಸ್ತ್ ಲೈಕ್ ಅಕ್ಲ ಒಂದು ಐಡೆಂಟಿಟಿ ಮನ್ಪಿರತ್ತ ಐಡೆಂಟಿಫೈ ಮಾಡ್ತಿದ್ದು ಇರ್ಬೋದು ಪಾತಿರಿರತ್ತ ಕೆಲವರು ತೂದಿಪ್ಪರು ಪಾತ್ರ ನಿಕ್ಲಿ ಗಡ್ಡೆ ತಿಪ್ಪಂದು ಆ್ಯಂಡ್ ಪಾತಿರಿರತ್ತ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಕೆಲವೇರು ಮಸ್ತ್ ಜನ ಒಂಜಿ ಕೊಡಿಗೆ ಪೋಯಿನಲ್ಪ 2-3 ಜನ ತಿಕ್ಕೊಂತೇನೆ ಹಿಂಗೆ ಸುಮಾರು ಹೋಸ್ಟಿಂಗ್ ಹೋದಿತ್ತೆ ನಾನು. ಸೊ ಥ್ಯಾಂಕ್ ಯು ಗೈಸ್ ನಿಕ್ಲಿಡ್ದು ಅದು ಯಾನಲ್ಲ ಅತ್ತೆ ಪನ್ಪುನಿ ನಾನು ನೆಕ್ಸ್ಟ್ ಪಾಡ್ರೆ ಟ್ರೈ ಮನ್ಪನ್ ಬ್ಲಾಗ್ ಪಾಡ್ರೆ ಎಸ್ ನಮ್ಮ ಫಸ್ಟ್ ಪೇಮೆಂಟ್ ಬರ್ತಿತ್ತು ಪಂತೇನು ಫಸ್ಟ್ ಪೇಮೆಂಟ್ ಬೈದಿತ್ತು ಪಂದದ ಅವ್ನು ನೆಕ್ಸ್ಟ್ ಏತು ಬೈದಿಂದ ದಾದ ಪಂದಂದು ನೆಕ್ಸ್ಟ್ Q&A ಇತ್ತಂದು ಐಟು ಪಂದ ಪಂಡ ಎಕ್ಸಾಕ್ಟ್ ಅಮೌಂಟ್ ಏತು ಬೈದಿತ್ತು ಪಂಡ್ರೆ ಜಾಸ್ತಿ ಅಲ್ಲಜಿ ಕಮ್ಮಿ ಬೈದಿನಿ ಅದೇ ನಮ್ಮ ಚಾನಲ್ ಜಾಸ್ತಿ ರೀಚ್ ಆಗ್ತಿದ್ದಂಗತೆ ಸಬ್ಸ್ಕ್ರೈಬರ್ ಮಾತ್ರ ಜಾಸ್ತಿ ಆಯ್ತು ನಮ್ಮ ವ್ಯೂಸ್ ಡೌನ್ ಆಯ್ತು ತೂದಿಪ್ಪ ನಮ್ಮ ಚಾನಲ್ಡು ಒಂಜಿಕೆನೇ ಬರ್ಕೊಂಡು ಬರೀ ಮಲ್ಲ ಆಗ್ತೀನಿ ಅನ್ಸ ಆಗ್ತಂಡು ತುಕ್ಕ ಜಾಸ್ತಿ ಯಾವು ಟೈಮ್ ಪೋಯಿಲ್ಲಕನೆ ಅದೇ
ಬೊಕ ಬೊಕದಾಲ ಇಚ್ಚಿ ಪಂಡ್ರೆ ಅದೇ ಇಂಟ್ಲಿ ವಾಯ್ಸ್ಗೆ ಏನೊಂದುಂಡು ಪಂದ್ ಎನ್ನುವೇನ ನೆಕ್ಸ್ಟ್ ಒಂಜಿ ಮೈಕ್ ದೆತ್ತೊಂದು ಆಂಡ ಮೈಕ್ ಎನ್ನಲಿಕ್ಕೆ ಸಮ ಪ್ರಾಪರ್ ಅದಕ್ಕೆ ಏನುಂಡತ ಮೈಕ್ ದೆತ್ತೊಂದು ನೈಟ್ ಪಾತೆಲ್ವೇನ ಬೊಕ ಮುರಣಿ ಆ ಕೇಕ್ ಕಟಿಂಗ್ ವಿಡಿಯೋ ಕೆಲವು ಹ್ಯಾಪಿ ಬರ್ಡೇ ಬಂದು ವಿಶ್ ಬೈದಂಡು ನೋ ಗೈಸ್ ದ್ಯಾಟ್ಸ್ ನಾಟ್ ಮೈ ಬರ್ಡೇ ದ್ಯಾಟ್ ವಾಸ್ ಜಸ್ಟ್ ಅ ಸೆಲೆಬ್ರೇಷನ್ ಆಫ್ ದ 10K ಸಬ್ಸ್ಕ್ರೈಬರ್ ಅದೇ ಬರ್ಡೇ ಅಂತ ಇನ್ಸ್ಟಾಗ್ರಾಮ್ ಅಂಚನೆ ಹ್ಯಾಪಿ ಬರ್ಡೇ ಜೀವಿತ ಬಂದು ಬೈದಂಡು ಬರ್ಡೇ ಆಯ್ತು ಬರ್ಡೇ ಸೆಪ್ಟೆಂಬರ್ ಡ್ಯಾಪ್ ಅಂತ ಆಲ್ರೆಡಿ ನಾನು 4 ಮಂತ್ ಉಂಡು ಬರ್ಡೇಗೆ ಅಂಚ ಬೊಕ್ಕ ಅದಾದ ಪಂಡ ನಿಕ್ಲೆ ತೂದಿಪ್ಪರೆ ನಿಕ್ಲೆ ಫ್ಯಾಮಿಲಿದ ಪಾರ್ಲರ್ ಉಂಡದು ಪಪ್ಪನ ಫ್ಯಾಮಿಲಿದ ಪಾರ್ಲರ್ ನಾಗೂರೆಡ್ಡಿ ಸುಪ್ಪಿಯಕ್ಕನ ಯೆಲ್ಲೋ ಕಲರ್ ಸಾರಿ ಪಿದಾಡ್ರೆ ಪೋದೈತೆ ಗೊತ್ತುಂಡ ಆರಕ್ಕ ಬೊಕ್ಕ ಆರ್ನ ಮಿಗ್ದಿ ಅಚ್ಚೊಕ್ಕ ಮಕ್ಕಳು ಎಂಕ್ ರಡ್ಡ್ ಡ್ರೆಸ್ ಗಿಫ್ಟ್ ಬಂದಿರ ಹೋಸ್ಟಿಂಗ್ಗೋಸ್ಕರ ಬಂದೆ ಆ ಡ್ರೆಸ್ ತೋಪವೆ ಮಸ್ತ್ ಪೊರ್ಲುಂಡು ನೆಕ್ಸ್ಟ್ ವ್ಲಾಗ್ ನಿಮ್ಮಂತ ಕಲೆಕ್ಷನ್ ತೋಪವೆ ಬೊಕ್ಕ ಲೈಫ್ ಆಫ್ ತುಳು ಅಕ್ಕ ಕೊಟ್ಟಿನ ಡ್ರೆಸ್ ತೋಪಾರು ನಿಕ್ಲೆಗ್ ತೋಪವೆ ಏನಪ್ಪಾಗ ನಿಜ ಖುಷಿ ಆಪು ನಿಂಗೆ ಸ್ಮಾಲ್ ಗಿಫ್ಟ್ ಮೇಕ್ಸ್ ಮೀ ಹ್ಯಾಪಿ ಅದೇ ಮಲ್ಲನೆ ಅಡು ಬಂದಿಜ್ಜಿ ಕಿನ್ನ ಅಕ್ಲೊಂಜಿ ಅಕ್ಲ ಕಡೆ ಒಂಜಿ ಕಾಂಟ್ರಿಬ್ಯೂಷನ್ ಬಂತದೆ ಅಪ್ಪನ ಹೋಸ್ಟಿಂಗ್ ಪನ್ಪೋನಾಗ ನಮ್ಮ ಇಂಚ ನಾರ್ಮಲ್ ಡ್ರೆಸ್ ಪಡ್ದು ಪೋರೆ ಆಪುಜಿ ಲಿಟಲ್ ಬಿಟ್ಟು ಚೂರು ಗ್ರ್ಯಾಂಡ್ ಬೋರ್ಡ್ ಆಪುಂಡು ಅಪ್ಪನ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ನಮ್ಮನೆ ಆದಿಪ್ಪು ಅಲ್ಪ ಒಂಜಿ ಹೋಸ್ಟ್ ಬನ್ನಿ ಬೊಕ್ಕ ಜನಕ್ಲು ಮಾತ್ರ ನಮ್ಮನ್ನು ತೊಗೊಂಡಿಪ್ಪರು ನಮ್ಮ ಔಟ್ಫಿಟ್ಲ ಮ್ಯಾಟ್ರ್ ಆಪುಂಡು ಅಲ್ಪ ನಮ್ಮ ಒಟ್ರಾಸಿ ಪಾಯಿಂಟ್ ಒಂದು ಇಂಚಿನ ಮಾರೆ ಜಾತ್ರೆ ಬೈದಿಲಾಕ ಪೆದಲ್ ಪಂಪಿರ್ ಗೊತ್ತಾಂಡೆ ಜಸ್ಟ್ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮಾಡ್ಬಿಡ ಆಪುಂಡು ನಮ್ಮಲ್ಲ ಅಂತ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕನಕ್ಲೆ ನಿಕ್ಲೆ ಮಸ್ತ್ ಥ್ಯಾಂಕ್ ಯು ಆ್ಯಕ್ಚುಲಿ ಅಕ್ಕನಕ್ಲೆ ತಿಂಕ ಆಂಟಿ ಅವಡು ಬಟ್ ಏಜ್ ಮಸ್ತ್ ಇಲ್ಲಿ ಆಗಿಲ್ಲ ಅಂಚ ಆಂಟಿ ಬಂಡ್ರೆ ಮನಸ್ಸು ಆಪುಜತೆ ಅಂಚ ಅಕ್ಕ ಬಂದ್ಪುನಿ ನಾನು ಈಗ ತುದಿಪ್ಪರಕ್ಲೇನು ಅಚ್ಚೋಕನ್ ತುದಿಪ್ಪ ನೆಕ್ಸ್ಟ್ ಮಕ್ಳು ಎಡಪಣ್ಣ ವ್ಲಾಗ್ ಬಂದು ಬ್ರಹ್ಮಣ ಕೊಟ್ಟು ಇಲ್ಲ ಹಾಕಿಲ್ಲ ಸುಪ್ಯಾಕನ್ ತುದಿಪ್ಪ ನಿಕ್ಲೆ ವ್ಲಾಗಡು ತೂತಿ ಜರಿಂದ ತೂಲಿನ ಚಾನಲ್ ಬೋದು ಯೆಲ್ಲೋ ಕಲರ್ ಸಾರಿಡ್ ಯಾನಡಿ ಪಾಡ್ದೆ ಬ್ರೈಡಲ್ ಮೇಕ್ ಓವರ್ ಬಂದು ತೂಲೆ ನಿಕ್ಲು ಎಸ್ ದ್ಯಾಟ್ಸ್ ಇಟ್ ನನ್ನದಾಲಿ ಇತ್ತು ಏನೆಲ್ಲದ ಬ್ಲಾಗ್ ಪನ್ಪೆ ಈ ತೆನಿಕ್ಲ ಪಾತ್ರ ಇತ್ತು ಮಸ್ತ್ ಅಮ್ಮ ಅನ್ನತ್ತೆ ಪಾತ್ರ ನಿಂಗೆ ಅರ್ಧ ತಗೊಂಡ್ತಾನೆ ಪಾತ್ರ ಅಂದರೆ ಬುಕ್ಕ ನಮ್ಮ ಮೇರೆಗೆ ಉಪಡಚಿಲ್ಲ ಅಕ್ಕಾಗಲ ಮೂಡಬಿದ್ರು ಮದುವೆಗೆ ಪೋನಾಗ ಪ್ರಜ್ಞೆ ಪನ್ಪುನಾರು ತೆಗೆದಿತ್ತರಿಗೆ ಕೇಂಡರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ತಿಕ್ಕೊಂದಿಪ್ಪಲೆ ಇಂಚಿನ ಪಾತ್ರ ಒಂದಿಪ್ಪಲೆ ಇಂಚಿನ ಸಪೋರ್ಟ್ ಮಾಡ್ಕೊಂಡಿಪ್ಪಲೆ ಅಂಚಿನ ಐನಾರು ಜನಕ್ಕೆ ಶೇರ್ ಮನ್ಪಲೆ ಎಡ್ಡೆ ಕಂಟೆಂಟ್ ಕೊರೆ ಟ್ರೈ ಮನ್ಪೇನು ಚೂರು ಬಿಸಿ ಶೆಡ್ಯೂಲ್ ಏನಿಡ್ದವರ ಅಂಕ ಬ್ಲಾಗ್ ಪಾಡ್ರೆ ಆಯ್ಜಿ ಮಾಪ್ ಮನ್ಪ್ಲೆ ಪನ್ನೊಂದು ಇನ್ನಿತ ಈ ಬ್ಲಾಗಿನ ನಾನು ಎಂಡ್ ಮಂತೊಂದಿಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸ್ಟೇ ಟ್ಯೂನ್ ವಿತ್ ಜೀವಿತ ಫಾರ್ ನೆಕ್ಸ್ಟ್ ವೀಡಿಯೋ ಎಲ್ಲರ ವೀಡಿಯೋ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು ನಿಖಿಲ ಮಸ್ತ್ ಪೊಣಲಿಗೆ ಶೇರ್ ಮನ್ಕೊಡು ದಯಪಂಡ ಒಂಜಿ ಪೊಣ್ಣನ ಲೈಫ್ ಆದಿನ ಒಂಜಿ ಕಥೆ ಪಂಡು ಪನ್ನುಲಿ ವಾ ರೀತಿ ಚೂರು ಹಿಂಟು ಕೊರ್ಪೆ ಅದ ಪಂಡ ವಾ ರೀತಿ ಒಂಜಿ ಆನೆ ಪೊಣ್ಣನ ಲೈಫ್ ಗೊಬ್ಬೆ ಪಂಪಿನ ಒಂಜಿ ನಿಜ ಉದಾಹರಣೆ ನೆಕ್ಸ್ಟ್ ಪೊಣ್ಣುಲ ಅವಡು ಆಣುಲ ಅವಡು ಒಂಜಿ ಈ ರಿಲೇಷನ್ಶಿಪ್ ಪೋನಾಗ ಒಂಚೂರು ಜಾಗ್ರತೆ ಅವಡು ಅಂಚಿನ ಒಂಜಿ ಸ್ಟೋರಿ ಉಂಡು ಪನ್ಪೆನಿಕ್ಲಿಗೆ ಎಲ್ಲನೇ ಪನ್ಪೆ ಪಂಡ ಮೂಡ್ ಔಟ್ ಆಪ್ ನಿಂಗೆ ವಿಷಯ ಪನ್ನಗನೆ ಕೋಪ ಬರ್ಪು ನಿಂಗೆ ಒಂಚು ಕ್ಲೋಸ್ ಇಪ್ಪನರಿಗೆ ಆಚೆ ಒಂಜಿ ಘಟನೆ ಅದು ಸೊ ಎಲ್ಲ ಪನ್ಪೆನು ಇಸ್ ದ್ಯಾಟ್ಸ್ ಇಟ್ ಬಾಯ್.